ಮನೋಮಾಲಿನ್ಯ ಬಾರಿ ಡೇಂಜರ್ ಒಂದುಂಡಿನಿ ಓಡೆ ಮುಟ್ಟ ಎತ್ತಿನ ಪರಿಸ್ಥಿತಿ ತುಲೆ ದಿನಾಲ ಟಿವಿ ತೂವೊಂದುಲ್ಲ ನಮ್ಮ ಪಬ್ಜಿ ಗೊಬ್ಬುನಗ ಗೊಬ್ಬಡಿಚಿ ಮಗ ನಮ್ಮೇರ್ ನೆರಿಯರು ಅಮ್ಮೇರೆ ಗುಂಡು ಬಾಡ್ರೆ ಪೋಯೆ ಅಪ್ಪೆ ಅಡ್ಡ ಬತ್ತೇರು ಅಪ್ಪೆಗೆ ಗುಂಡು ಬಾಡಿ ಇಂದು ಪೂರ ಉದಾಹರಣೆ ಮುರಣ ಒಂಜಿ ಇಲ್ಲಾಲು ಫಸ್ಟ್ ಪಿ ಯು ಸಿದ ಒಂಜಿ ಪೊಣ್ಣು ನೈನ್ತ್ದ ಒಂಜಿ ಪೊಣ್ಣು ಆಯ್ನಂಚಿನ ಘಟನೆ ಪಡೊಂದುಲ್ಲೆ ಬಂದುಲೆ ಫಸ್ಟ್ ಪಿ ಯು ಸಿದ ಪೊಣ್ಣು ಕೆಬಿಕ್ ದಿಕ್ಕಾದು ನೆಟ್ ಫೇಸ್ಬುಕ್ ಚಾಟ್ ಮಲ್ತೊಂದುಲ್ಲಾಲು ನೈನ್ತ್ದ ಒಂಜಿ ಪೊಣ್ಣು ವಾಟ್ಸ್ಆಪ್ ಚಾಟ್ ಮಲ್ತಿದ್ದ ಕೆಬಿಕ್ ದಿಕ್ಕಾದು ಮಗೆ ಬತ್ತೆ 5:30 ಗಂಟೆಗೆ ಚೀಲದಕ್ಕಿ ಬ್ಯಾಟ್ ಬತ್ತೊಂದು ಗೊಬ್ಬರ ಪೋಯಿ 7:30 ಗಂಟೆಗೆ ಗೊಬ್ಬದು ಬತ್ತದ ಬ್ಯಾಟನ್ ತಿರ್ತದ ಏ ಅಮ್ಮ ಒಳ್ಳೆರಿಗೆ ಅಮ್ಮ ಇಜ್ಜಾರ ಅಮ್ಮ ಇಜ್ಜಾರ ಅಂದ ಕೆಬಿಡ್ದು ದೆತ್ತು ತೂನಾಗ ಅಮ್ಮ ಒಳ್ಳೆರು ಅಮ್ಮ ಟಾಯ್ಲೆಟ್ಗೆ ಮೂಜಾರೆ 4 ಗಂಟೆದ ಹೊರತುಗು ಪೋದು ಬೂರ್ನಾರು ಅವಳೇ ಉಳ್ಳೇರು ಪೋದು ತೂನಾಗ ಜೀವ ಪೋತುಂಡು ಟಾಯ್ಲೆಟ್ ಹಿಡಿದು ಪುನಃ ಬಿದಾಯಿ ಬತ್ತುಂಡು ಏತ್ ಸರ್ತಿ ಅಪ್ಪೆಲ್ ಎತ್ತಿಪ್ಪೇರ ಓ ಜೋಕುಲೆ ಇಂಕ ತಿಗಲಬೇನೆ ಒಂದುಂಡು ಬಲೆ ಓ ಜೋಕುಲೆ ಎನ್ನ ತರದಿರಿಕದ ಬೂರ್ದೆ ಒಂಜಿ ಚಮಚ ನೀರಾಂಡ್ಲ ಎನ್ನ ಬಾಯಿಗೆ ಬುಡ್ಲೆ ಎಂದು ಏತ್ ಸರ್ತಿ ಅಪ್ಪೆ ಬೊಬ್ಬೆ ಪಾಡ್ದಿಪ್ಪೇರು ಆಂಡ ನಂಗೆ ಕೆಬಿಕ್ ದಿಕ್ಕಾದು ನಮ್ಮ 9 ತಿಂಗಳು ಹೊತ್ತು ಒಂದು ದಿನ ಹೆತ್ತು ಬಾಯಿಗೆ ತುತ್ತು ಕೆನ್ನೆಗೆ ಮುತ್ತು ಕೊರ್ದು ಸಾಂಕಡಂಚಿನ ಜೋಕುಲೆ ಒಂಜಿ ಚಮಚ ನೀರು ಬುಡಿಯರ ನಂಕಿನಿ ತಂತ್ರಜ್ಞಾನದವರ ಅವ ತಿಕ್ಕೊಂದಿಜ್ಜೇರ ನಾಂಡ ದೇವರ ದಾತೆ ಅಂತಾರ ಬರೀ ನಡತೊಂದು ಬೋಣಗ ಬಾರಿ ಶೋಕದ ಕುಕ್ಕುದ ತೋಟ ತೋಜಿದೆ ಕುಕ್ಕುನ್ ಏಳೊಂದುಂಡು ತೋತಾಪುರ ತೂವಿನ ಕಣ್ಣು ತಿನಿಯರ ಪೂಜಿ ಕಣ್ಣುಗೆ ಮನಸ್ಸಿಗೆ ಕಡಪುಂಡು ತಿಂದ ಕಾರ್ಲೆ ತುಂಬೋಣು ಅಡಿ ಕಾರ್ಗೆ ಕೊಯ್ಯರ ಪುಂಡ ಕಾರ್ ಬೋದು ಉಂಟು ಇತ್ತ ಮೇಲೆ ಅವು ಹ್ಯಾಂಡ್ ಲಾಕ್ ಬಾರ್ದು ಉಂಟು ಈ ಕೈ ಮೆಲ್ಲ ಮಿತ್ತು ಬೋದು ಕುಕ್ಕುನು ಕೊಯ್ದು ಬಾಯಿದ ಕೈ ತಡೆ ಬಣ್ಣಗ ಬಾಯಿ ರೆಡಿ ಕೂಲಿ ಐನು ತುಚ್ಚಿಂದು ನಾಲಾಯಿ ರುಚಿ ತುಂಡು ಬಂಜಿದೊಲ್ಲ ಕಡಪು ಆ ತನಕ ಕುಕ್ಕುದ ತೋಟದ ಯಜಮಾನಿ ಮತ್ತೆ ಬೆರಿಕ್ ರಡ್ಡು ರಡ್ಡು ಬಿಡಿ ಈ ಬೆರಿ ಬಣ್ಪುಣಿಗೆ ಯಾಂದಾಯ್ತ ಅಂತ ಸಂಗತಿ ಹೊತ್ತಿ ಇಂಕ ಪ್ರತಿಯೊಂದಿಲ್ಲ ಅಪರಾಧಿಲ ತೇರ್ಲ ಒವ್ವೇ ರುಚಿಲ ಸಂಗತಿಲ ಗೊತ್ತಿದ್ಯಾ ಅದನ್ನ ಬೇರಿ ಪೆಟ್ಟದಿಂದು ಕಾರಲ್ಲಿ ತಂದುಕೊಂಡು ಅಂಡ ಒಂಜಿ ತೆರಿಯೋ ನೋಡಿ ಏರಂದು ಇಂಜಿನ ಬಂಡ ಬೆರಿಕೆ ಪೆಟ್ಟು ಬೂರ್ನಗ ನೀರು ಬತ್ತನೆ ಒಯ್ಟು ಬಂಡ ಸುರೂತ ಅಪರಾಧಿ ಕನ್ನಡಿ ನಮ್ಮ ಮಲ್ತನ ಕೆಲವು ಸರ್ತಿ ನಂಕತ್ತನ ನಮ್ಮ ಜೋಕ್ಲೆಗೆ ತಿಕ್ಕುಣಿ ಐಕ್ಯ ಸಂಸ್ಕೃತಿ ಸಂಸ್ಕಾರ ಬಣ್ಪುಣಂಚಿನ ಒಂತೆ ಬೋಡು ಐಕ ಆಜಿ ವರ್ಷ ಮುಟ್ಟ ಎಂಗ್ಲಿಗೆ ದಾಲ ಮಂಡೆ ಬಜೆ ಐಕ ಬಂಡೇರು ಮೂಜಿ ಮೂಜರ ವರ್ಷ ಸಾಲೆಡು ಸೇರ್ಸಾಲೆ ಬೋಡನ್ನಾಂಡ ಅಂಡ ಒತ್ತಡ ಪಾಡೋಡಿಸಿ ಜೋಕ್ಲೆಗೆ ಕಲ್ಪುಣಾತ್ ಕಲ್ಪಾಡು ಆಜಿ ವರ್ಷ ಮುಟ್ಟ ಕಲ್ಪುಣಾತ್ ಕಲ್ಪಾಡು ಬೋರಿ ಇಂದು ಗಾಡಿ ಸ್ಪೀಡ್ ಬೋರ್ಡ್ ಬಂಡ್ಪುಣ ಕಾರಣ ಇತ್ತಂಡ ಬಂಡಿಗೆ ಹಾಕೊಡ್ಚಿ ಬೋರಿಗೆ ಹಾಕ್ಲೆ ಬಂಡಿ ಬಾಳೆದ ಶರೀರ ಐಕ ಹಾಕದು ಹಾಕದು ಒತ್ತಡ ಕುರಿತು ಕಲ್ಪ ಹೊಡ್ಚಿ ಬೋರಿ ಬಂಡ ಮನಸ್ಸನ್ನು ಬದಲಾವಣೆ ಅಲ್ಪಳೆ 4 ವರ್ಷದ ಆಣುಬಾಲೆ ಕೊಂಬೆರಳು ಏಪಲ ಬಾಯಿಗೆ 24 ಗಂಟೆ ಬಾಯಿಡೆ ಪುಂಡು ಕೊಂಬೆರಳು ಬೇರೆ ಬಾರಿ ಮಲ್ತ ಪಂಡು ಬೋತೆರತ್ತ ಆಯ್ತ ಗಂಟಕ್ಕೆ ರಡ್ಡು ಬುಂಡ ಬಾಳೆ ತನ್ನತೆಗೆ ಬಾಯಿಗೆ ಬಾಯಿಗೆ ಬಿರಳು ಬಾಡ್ನ ಉಂತಾವ್ ಜಾಂಡಿ ಏನ್ ಬಂಡೆ ಆತಪುರ ದಾಯ ಬಂದವರಡಮ್ಮ ಒಂಜಿ ಲೂಸದ ಚಟಿ ಬಾಡ್ದು ಬಿಡ್ಲೆ ಲೂಸದ ಚಡ್ಡಿ ಬಾಡ್ದು ಬಿಟ್ಟಿಯರು ನನ್ನ ಬಾಯಿಗೆ ಬಿರಳು ಓಡೆ ಬಾಡ್ನು ಎಂದು ಪತ್ತೊಂದಿದ್ರು ಕೂಡ ಜೋಕ್ಲಿಗೆ ಎಲ್ಲಿ ಜವಾಬ್ದಾರಿ ಬರೋಡ ಲೂಸದ ಚಡ್ಡಿ ಬಾಡ್ದು ಇತ್ತ ಟೈಟು ಬಿಟ್ಟು ಬಾಡದೆ ಸಮಸ್ಯೆ ಮನಸ್ಸಿನ ಬದಲಾವಣೆ ಮಲ್ಪುಲೆ ಆಜೆಡ್ದು 14 ವರ್ಷ ಮುಟ್ಟ ಮಣ್ಣದ ಕರ ಮಲ್ತಲಕ್ಕ ಜೋಕ್ಲೇನ ಮಲ್ಲ ಮಲ್ಪುಲೆ ಮಣ್ಣದ ಕರ ಮಲ್ಪುಲಕ್ಲೇನ ತುಲೆ ಒಂಜಿ ಕೈ ಉಳಾಯ್ ಒಂಜಿ ಕೈ ಪಿದ ಹಿಡ್ದಿಂಚ ತಟ್ಟು ಒಂದಿಪ್ಪುಂಡು ಮೋಕೆದ ಕೈನಂತೆ ಉಳಾಯ್ದಿಲೆ ಬೊಂಗರು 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 ಒಂತ ಹಂಚಿದಿಲೆ ತಪ್ಪು ಮಲ್ಪುಣಗ ತಪ್ಪುನು ತಪ್ಪು ತಪ್ಪು ಬಂಡದು ತಟ್ಟದು ತಟ್ಟದು ಶೇಪ್ ಕೊರ್ಲೆ ಎಂಚ ಕರಕ್ ಶೇಪ್ ಬರ್ಪುಣ ನಿಕ್ಲ ಬಾಲೆಗಳ ಅಂಚನೆ ಶೇಪ್ ಕೊರ್ಲೆ ಬಂಡಿರು ಎಂಚಿತ್ತನ ಕಲ್ಪನೆ ನಮ್ಮ ಹಿರಿಯಾಕಲು.